ಪುಲ್ಯಕಾಂಡದ ಸೊಲ್ಮೆಲು ಮಾತೆರಗ್ಲಿನಿ ತುಡರ ಪರ್ಬ ನೀರುಗು ತೂ ಕೊರ್ನಾಗ ಪನ್ರಾಯ್ಜ ಲಕ್ಕಾಯರಾಯ್ಜ ನೀ ಮಂಡೆ ತೂ ಬಾರ್ದಿನ್ನೆ ಮಂಡೆ ತೂ ಬಾಡ್ರ ಮಂಡೆ ತೂ ಪಾಡ್ನ ಕ್ರಮ ಉಂಟತ್ತ ಮಂಡೆ ಎತ್ತು ಬೆಂದಿರ್ದಿಕ್ಕೆಲ್ಲ ತೂ ಪಾಡ್ನ ಕ್ರಮ ಉಂಟತ್ತ ಗ್ಯಾಸ್ ಮೇರ್ ಬರ್ತದೆ ಮಾತೆರೆಗ್ಲ ದೀಪಾವಳಿದ ಹಬ್ಬದ ಶುಭಾಶಯಗಳು. ಅಂಚ ಎಂಕ್ಲಗಿರಿ ಐತಾರಾಗ ಇಜಿಡ ಇಂಗ್ ಎಂಕ್ಲು ಬಜಿಲ್ ಬರ್ತದಿತ್ತು ಮೀನು ಕೂಡ ಹೋದ ಸುರು ಬಜಿಲ್ ತಿಂಗುನ ಅದು ಮೀನು ಬಜಿಲ್ ತಿಂದು ಹೋದ ಹೌದೇ. ಸಂಡೆ ಅದ ಅಂಚ ಒಂಚೂರು ಲೇಟ್ ಆಣ ಹೋದಾಪಿ ನೋಡು ಐನರೇಕೆ ಹೋದ ಲೇಟ್ ಅದು ಮೀನು ಬಜಿಲ್ ತಿಂದು ಚಾ ಬರ್ದ ಅಂದವ್ವೆ ಬೇಗಲ ಒಂಜಿ ನಲ್ಲ ಲಾಕುದಿಚ್ಚಿ ಚಿನ್ನದ ಊರುಡ್ದು ಎಣ್ಣೆ ಪೂಜಿದು ಬಲಿ ಬರೋದು ಇಪ್ಪುಂಡು ಲಾಕುದಿಚ್ಚಿ ಪಡ್ಡು ಚಿನ್ನ ಪೊಣ್ಣು ಮಗಲಣ್ಣ ಯಾನ್ ಪೂಜಿದ್ವೆ ಇದಕ್ಕೆ ಪೂರ ಎಲ್ಲಿಯಪ್ಪುನ ಮಾತ್ರ ಅತ್ತಿಯ ಎಂಕ್ ನಿದ್ರೆ ತಿರುಗಿಜಿ ದೀವರ ಎಂಕೆ ಆನೆ ಪೂಜನ್ನು ಬೆಂಕಿ ಹೊಡಿಯುವ ಎಂಕ್ ನಿದ್ದೆ ಬಿರಿಜಿ ಒಂಚೂರು ಜಪ್ಪೋಡ ಅಂದು ಚಾಕರ್ದು ಜಪ್ಪು ಗತ ಕೂಡ ಇದು ಒಂಜಿ ಕಡೆ ಕುಂದು ಪೂಜಿದೆ ಇರು ಬ್ಯಾಗ ಹೋಗಿ ಅರ್ಧ ಲೀಟ್ರ್ ನಂದು ಅವು ದಾನದೆನ್ನೆ ಐಕ್ ಮೈತಿದ್ದೀನಿ ಜೋರುಂಡಿ ಪ್ಯಾಕೆಟ್. ಪುರಾಣೆ ಆಯ್ತಲ್ಲ ಕಡ್ದಾರದಲ್ಲಿ. ಮುರುಡೈತಾರದ. ಕರೆಂಟ್ ಲಂಚಿ ನೀರು. ಹಾ ಮುರುಡೈತಾರದ. ನಮ್ಮ ಎಣ್ಣೆ ಹೋಗಿದ್ನ. ಸೋಲಾರ್ ಡಿಚ್ಚ ನೀರು ಗ್ಯಾಸ್ ಇಡತ್ತ. ನಂಗೆ ಕ್ರಮತ ನೀರು ಕಾಸು ಕಾಸು ಎಲ್ಲ ಕಾಸು ಕ್ರಮತ ನೀರು ಇದನ್ನ ಸೋಲಾರ್ ನೀರು. ನೀರು ಪೂಜೆ ಅಟ್ಲೆ ಒಳ್ಳೆ ಚಾರ್ಜ್ ಅಟ್ಲೆ ತಿಪ್ಪಿಡಿ ಒಂಜಿತ್ತೆ ಬೆಡಿ ಬಿಟ್ಟು ಇಜ್ಜೆ ಅಲ್ಲ ಇಚ್ಚದೇನೆ ಐದು ಬರ್ತೀನಿ. ಹೈ ಬಲ್ಬ್ ಆಗ್ತದೆ ತಿವಿಲ ಬರ್ತಾ ಇದೆ ತಡ್ಡ್ಯಾಗ ಕಲಿ. ಪರ್ಚಿ ಕಟ್ಟುಂದ ಬಾಕಿ ದಿನ ಟೆಂತ್ ಇದು ಎಣ್ಣೆ ಎಣ್ಣೆ ಪಾಡ್ರೆ ಪುರ್ಸೊತ್ತಿಕ್ಕುಜ ಇನ್ಯಾಳ ಸಮ ಎಣ್ಣೆ ಪಾಡ. They ತರಗೆ ಎಣ್ಣೆ ಪಾಡ್ಯಾರ ತರಕ್ಕೆ ಆಂ ಪಾಡ್ದಾಯ ನಿಕ್ಲೆ ರಡ್ಡು ಜನಕ್ಲ ಏ ಎಣ್ಣೆ ತಾಗೊಡ್ಚಿ ಮೇನ ನಾನು ಪೊಲ್ಪಲ್ಲ ಡ್ರೆಸ್ಸಿಗು ಪೂರ when ಪೂರ ಸೈಡಿಗೆ ಮಲ್ ದೊಡ್ಡ ಡ್ರೆಸ್ ಪೂರ. ಒಂಜಿ ಒಂಜಿ ಗಂಟೆ ಅಣ್ಣ ಬಿಡೋಡು ಒಂಜಿ ಗಂಟೆ ಅಣ್ಣ ಬಿಟ್ಟೋಡು ಪೂಜೆ ಅದೇ ನಿಕ್ಲೆ ಕರೆಕ್ಟ್ ರಡ್ಡು ಜನ ಕ್ಲಾನ್ ಪೂಜಿದಾಯನ ಕರೆಕ್ಟ್ ರಡ್ಡು ಜನ ಕ್ಲಾನ್ ಪೂಜಿದಾಯನ ದಿಬಿಲೆ ದಿಬಿಲೆ ಹೋಗ್ತಾ ಇದೆ. ಪೂಜಿಯೇರು. ಏನೊಂಚೂರು ಪೂಜೆ ನಾನು ಪೂಜೆ. ಬೊಚ್ಚಿ ಬೊಚ್ಚೆ. ಬುದ್ಧಿಯ. ಛೇ, ಮೋನೆಗೆ ದಾಯಕ್ ಬೊಚ್ಚಿ, ಮೋನೆಗೆ ಎಣ್ಣೆ. ತಿರ ಅಂಕಿ ತಿರ. ಹೂ ಓಡೆಗೆ. ಅಂಕಿ. ಮೋನೆಗೆ ಯಾವ? ಅಂದು. ಮೋನೆಗೆ ಯಾವ? ಬೆರಿ ಕೂರ. ಬೊಚ್ಚಿ, ಛೇ. ತುಕ. ಬೊಚ್ಚಿ. ತುಕ ಕಾಲ ಯಾವ? ಯಾವ ಮೋನೆಗೆ ಒಂದು ಆಟ. ಎಣ್ಣೆ ಪೂಜಿಯೇರು. ಎಣ್ಣೆ ಪೂಜೆ ಕಪ್ಪ. ಎಂಕ್ಲೆ ಪೂರ ಕೆಬಿಕ್ಲ ಎಣ್ಣೆ ಬುಡೊಂದಿತ್ತೇರು. ಆಯುಷಿಗೆ ಮೇಲೆ ಎಂಚಿನ ಪೂಜಿದೀನಿ ಆಯ್ನ ಕಾರಡು ಪೂರ ಎಣ್ಣೆ ಇಜ್ಜಿ ಕೂಡ ಯಾನ್ ಪೂಜಿದಿತ್ತೆ ಅಂದಂದು. ನೀರ್ ಕಾಯಿಂಡ್ ಬಲೆ, 25 25 ರೂಪಾಯಿ ಪಾಡ್ದು ನೀರ್ ದೇತನ್ಲೆ. 25 ರೂಪಾಯಿ ಐನೈತ್ ಐನೈನ್ ಕಾಯಿನ್ ಪಾಡೋಡು. ಲಾಸ್ಟ್ ಲಾಸ್ಟ್ ದಕ್ಲೆಗ್ ಅತ್ತಿ. ಆಹಾ, ಬೆಂದಿರ್ ದಿಕ್ಕೆಲ್ಲ ತೂಪಾಡ್ ನಕ್ಲೆ. ಹಾ ಹಾ, ಲೈನ್ ಕಾಸ್ ತೋಜಾರೆ, ಕಾಸ್ ತೋಚ್పోಡು. ಪತ್ತದ ಕಾಯಿನಿಂದ ನಡಪುಜಿ. ಐನದ ಐನೈನ್ ಬಾಡ್ಲೆ ಸುರು ಈರ. ಐದು ವಾಡ ಯಾವ? ಸುರು ಈರ, ಸುರು ಇರ್ಬೇಕು ನಾ. ಸುರು ಯಜಮಾನಸ್ತೆ ಸಹ ಕುಟುಂಬಸ್ತೆ ತೋರ್ದು ಈಗ ಬರ್ಪುಣ. ಅತ್ತೆ, ಈರೆ ತೋರ್ತಿ, ಈರೆ ತೋರ್ತಿ ಅಂದೆ. ಬೆಂದದ ಪಾಠ ಕಾಣಿಸೋದು. ನೀರು ಕೊರಲ್ಲ ನಂಜೆ ಎಲ್ಯ ಬಾಜಿ. ಐದು ಮೂಲೆ ವೀಕ ಮಾನೆ ಅದೇ ಅಂದು ಮೂಲೆ ಚೌಲಿ ಎಂತ ಉಂಟಾತ ಮೂಲೆ ಮೀಯೋಡ ವೈರಸ್ ಉಂಟು ಅಂದ ಅದೇ. ಅರೆ ಎಡ್ಡೆ ನೀನು ಐತಾರ ಎನ್ನಟ್ ಕೊಡ್ತೆ ಇಜ್ಜಿನದಲ್ಲ ಪೆರ್ಚಿ ಕಟ್ಟುವೇರು. ಕೊಡ್ತಾಂಡು ಕೊಡ್ತಾಂಡು ತಾರಾಯಿ ಪೆರೆ ಬಜಿಲ್ ವರೆಪು ಕೊನಲೆ ಕೊನಲೆ. ದಾದಾಪುನು ಕಟ್ಟು ಪ್ರಕಾರ ಮಲ್ಪೆರೆ ನನ್ನಡ ಬೆಂದಿರು ಬೆಂದಿರ್ ದಿಕ್ಕೆ ಬೆಂದಿರ್ ದಿಕ್ಕೆಲ್ ಇಜ್ಜಿ, ಮಂಡೆ ಇಜ್ಜಿ. ಈತ್ ಮಲ್ಪುನನೇ ಮಲ್ಲ ಇತ್ತೆ ಪೂರ ಈತ್ಲ ಮಲ್ಪೆ ಪೂರ. ನಮ್ಮ ಕ್ರಮೋಲು ಪೂರ ಕೊನೆಯರಿಗೆ, ನಮ್ಮ ಕ್ರಮೋಲು ಪೂರ ಅಂದ್ರೆ ಆಂಡ ಇತ್ತೆ ಕೆಲದಾಗಲೇ ಈತಲ ಗೊತ್ತಿಪ್ಪ ಅಂದ್ರೆ. ಅಂದ ಐಕೆ ಅಂತ ತೋಚ್ಪೋನು ಬೊಕ ಯಾನ್ ಮಲ್ಪೆ ಗೊತ್ತು. ನಮ್ಮ ಜೋಕ್ಲೆ ಗೊತ್ತಿಪ್ಪೊಡು ಎಂಚ ಪೂರ ಇಟ್ಟುಂಡು ದುಂಬುನು. ಐಕೆ ಅನ್ ಮಲ್ಪುನು. ಐಕ್ ಗೊತ್ತಿ ಜನಕ್ಲೆಲ್ಲ ಗೊತ್ತಾಯ್ತ ಕಾಪುನದ ಅಂತ ತೋಚ್ಪೋನು ಕೂಡ. ಇಂಚ ಪೂರ ಕ್ರಮ ಇತ್ತು ನಮ್ಮ ದುಂಬು. ಕೊನಲೆ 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 ಇಪ್ಲ. ಹಾಗೆ ಬಾಲೆ. ನಾನಂತೆ ನನ ಯಾವ ಏಪಲ ಮಸ್ತ್ ನೀರು ಓಡ ಯಾವ ದಾಯಪಡ ಬರ್ಸ ಒಪ್ಪುಡು ಸೋಲಾರ್ ಬೆಚ್ಚ ಒಪ್ಪುಜಿ. ಇನಿ ಕೋಡೆ ವರ್ಷ ಇಜ್ಜದ ಸೋಲಾರ್ ಎಡ್ಡೆ ಬೆಚ್ಚುಂಡು ನೀರು. ನಂಜಿ ಕ್ರಮಕ್ಕೆ ಮಾತ್ರ ಯಾನ್ಲ ಕಾಸು ಪಾಡುವೆ, ಯಾನ್ಲ ಕಾಸು ಪಾಡುವೆ. ಗಂಟೆ ಏ ಆಜರ ಕರಿ ಮಂಚ ಬಜ್ಜಿದ ಗುಂಜಿ ರೆಡಿ ಮಾಡ್ಕೊಂಡು ಬುಡ್ಡ ಮೂರು ಈ ಬಜ್ಜಿ. ಬಜ್ಜಿ ಮಾಡಿ ಯಾರು ಮಲ್ತು ಒತ್ತಲು ಬಜ್ಜಿ ಯಾರು ಮೀದೆಂಚ? ವಿಚಾರ ಮಾಡಿ. ಮೀದೆಂಚಲ ಅಂಡ್. ಆ? ಇತ್ಯಾದಿನ ಕೋಟಿಯ ವರ್ಷ ಪೋಯ್ಸತಿ ದೀಪಾವಳಿ ಅದು ಈ ಮೋನೆ ಉರ್ದು ದೇಕುದನ. ಬೇರೆ. ಈ ಎಣ್ಣೆ ಪ್ರಭಾವ ಇತ್ಯಾದಿ ಕ್ಲೀನ್ ಆಡ್ ಈ ಸರ್ತಿ ದೀಪಾವಳಿ. ವರ್ಷ ಹೋಗೋಣ ಆಯ್ತು ನೀವು ಕೂಡ. ಅಂದ್ ಯಾನ್ ವರ್ಷ ಗುರನೆ ಎಡ್ಡೆ ಆತು. ನೀನು ಐತಾರ ಬರ್ತದಿರೇಗ್ ನೀರೇ ಹೆಚ್ಚ. ಜಾಸ್ತಿ ಚೀಪೆ ಬೋಡ. ಪೌಡರ್ ದಿಲಿ ಪೊಕ್ಕರೆ ದೇಕ್ ಪರ್ಬದ ಬಜಿಲ್ ಪನ್ಪೇರು. ಪರ್ಬದ ನೀರು, ಪರ್ಬದ ಬಜಿಲ್. ಪರ್ಬ ನೀರು ಪರ್ಬ ಮೀಪುನ ಬೆಲ್ಲ ಜಾಸ್ತಿ ಆಂಡ. ಬೆಲ್ಲ ಜಾಸ್ತಿ ಆಂಡ ಅಂದೆ ಆತ ಬೆಲ್ಲ ಬೊರ್ಚ ಅಂದತೆ. ಕುಂಟು ಕೊರ್ಲೆ ದಾದೆ ಕುಂಟು ಕೊರ್ಲೆ. ಪರ್ಬೋಗು ಮೂಲು ಬಜಿಲಿಗೆ ಬೆಲ್ಲ ಬೆಚ್ಚ ಪರದೀತೇರೆ. ಅಂಚನೆ ಮೂಲು ತಾರಾಯಿ ಬಿರೆ ಒಂದುಲ್ಲೇರೆ, ತಾರಾಯಿ ಬಿರೆ ರೆಡಿ ಆತೇರೆ. ಖಾರ ಮಾತ್ರ ದೋಸೆ ತಾರಾಯಿ ಬಿರೆ ಅಂಚ. ಬೊಕ ಮೂಲು ಜೋಕುಲು ಕಾಪೊಂದುಲ್ಲೇರೆ. ದಾದ ಬಜಿಲುಗ? ಬಜಿಲಿಗೆ. ಚಳಿ. ಅಲೆ ನನದ ಜಾಗ್ಲೆ ಇವರ ತಾರಾಯಿ ಬಿರೆ ಫ್ರೆಂಚ್ ಅಂದ್ರೆ ಗೊತ್ತಿಪ್ಪ. ನಲೆ ಇಂಚ ನನ ಪಂಡ ಮಿಸನ್ ಬೈದಿನ ಪೆರದನೆ ಮಂಟ ದಾದ ಅಂತ ಜೋಕ್ಲೆ ಗೊತ್ತಿಪ್ಪ. ನನದಾತ ಇತ್ತೆ ಗೊತ್ತುಂದತ್ತ. ಯಾವ ನಾನು ಏಪಲ್ಲ ಬೆಲ್ಲ ಮೆಲ್ಟ್ ಮಲ್ಪುಜಿ. ಒಂಥರ ನಾಲೈ ಕತ್ತೆರ್ಲ ಕಾಪು. ಬೆಲ್ಲ ಮೆಲ್ಟ್ ಮಲ್ತಿಜೆ, ಮೆಲ್ಟ್ ಮಲ್ತಿನ ಟೇಸ್ಟ್ ಎಡ್ಡೆ ಮಿಕ್ಸ್ ಆಪುಂಡು. ಬಜಿಲ್ ಬಜಿಲ್ದ ಪರ್ಬಗ್ ಅತ್ತ. ಏ ಮಲ್ಪಡೆ. ಪರ್ಬದ ಲೇ. ಪರ್ಬದ ಬಜಿಲಿಗ್ ಎಳ್ಳು ನೆಯ್ಯಿ ಅತ್ತಂಡ ಕೆಲವರು ಪರಂದು ಪಾಡುವೆರು. ಏ ಯಾನ್ ಬೊಲ್ದು ಎಳ್ಳು ಪಾಡೊಂದುಲ್ಲೆ. ಕಪ್ಪೆಳ್ಳು ಬೊರ್ಚಿನಿ ಯಾನ್ ಕನ್ಪಿಜಿ ಕೊಡೆ ಇಲ್ಲಡ್ ಬೊಲ್ದು ಎಳ್ಳು ಉಂಡಾತ. ಗೋಡು ಬಜಿಲ್ ಮಲ್ಪಡ. ಬಾರಿ ಬೇಗ ಉಂಡು. ಗಂಟೆ ಏನ ಒಂದು ಬಸ್ ಆ ಜಂಟೆಗೆ ಪರ ಆಯಿ ಮುಕ್ಕಾಲಕ್ಕೆ ಚಾ ಪರ್ದ ಹಾಕುದು. ಇತ್ತೆ ವರ್ಷ ಮಲ್ಪಣ ಮೊಲ್ಲ ಬಜಿಲ ಜಾಮೇಡ್ ಚಾ ಉರ್ಕಾರ. ಹಾ ಚಾರಿಪ್ಲೆ ಅದೇ ಚಾ ಉಂಟು. ಹಿಂದಿ ಬರೋಣ ಹಿಂದಿ. ಅತ್ತನ ಉಡೇನ ಅಪ್ಪೆ ಜೋಗೇನ ದಾಖಲ ಊರುಗಳ ಬರ್ಸ ಸೆಂಟು ಬರೋಣ ಬಿಜಿ ಈನ ಬಿಜ ಬರ್ಸ ಅಪ್ಪ ಜೋಗೇನ. ಎಪ್ಪಡಿ? ಬಲ್ಪು. ಎಪ್ಪಡಿ ಬಲ್ಪೇನೆ ಕೊಡಿ ಕಾಕ್ರೆ. ಎಂಚೆಂಚಿನ ಪಾತ್ರೆ ಬಜ್ಜಿಲು ನನಗೆ ಕಟ್ತಾವ ಇದು ಒಂದು ಕೋಡೆ ಪರ್ಬಗೊಂದು ಕಣ್ಣಿ ಅಂದು ಏನಡ ಇತ್ತಿನ ನೇ ಒಂದು ಬಜಿಲಿ ಎತ್ತಿಯೇ ಅರ್ಧನಾ ಯಾನ್ ಒಂಜ ನಿನ್ನೆ ನಮಗಿತ್ತ ಕಾಲ್ ಕಿಲೋಲ ಬೋಡ. ಅಬ್ಬಾ ಇನಿ ಉಲ್ಲಾಸನೆ ಪೂಜೆ ಇನಿ ಇಂದುವೆ ಪೂಜೆ ಕಾಂಡೆ ಕಾಂಡೆನೆ ಬೆಲ್ಲದ ಬಜ್ಜಿ ತಿನ್ನು. ಸತ್ಯ ಐತಾರ ಬರ್ರೆ ಬಲ್ಲಿ ನೀರು ಮೀಪುನ ಪರ್ಬ ಮೊಕ್ಲು ಲೆತ್ತು ಲೆತ್ತು ಬಚ್ಚುಂಡು. ಚಾ ನನಗೊಬ್ಬ ಚಾ ಚೌಲಿ ಅಂಡು ಪನ್ಪೇರು ಏಪ ಚಾ ಆತುಂಡು. ಇತ್ತಿನ ಪೂರಾ ಬೇಲೆ ಕಪಲು ಇತ್ತೆ ಪೋಂದುಲ್ಲೆ. ಚೌಲಿ ಅಂಡು ಪಂಡಾಗಿ ಚೌಲಿ ನೀರೇ ಕಂತು ಮೈಸ್ಪೆ ಚಾ. ಹಾ ಮಣಿಪೇರಲ್ಲಿ ಹಾ. ಚಾಕುನು ಲೋಟೆ. ಚಾ ಚೆನ್ನಾಗಿ ಬರ್ತದೆ. ಬಲೆ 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 ನೀವು ನೋಡ್ಲಿ. ಸ್ವೀಟ್ ಸ್ವೀಟ್ ಬಿದಾಯಿ. ಹಾ. ಸ್ವೀಟ್ ಮಾತ್ರ ಒಬ್ಬ ದೀಪಾವಳಿ ಸ್ವೀಟ್ ಬಿದಾಯಿ. ಇಲ್ಲ ಕಡ್ಲೆ ಮಾತ್ರ ಸ್ವೀಟ್ ಬೊದ್ದೆ. ಯಾರು ಮಾಡ್ತದೆ ರಪ್ಪ ಈ ಏಪ ಶುರು ಮಾಡ್ತದೆ. ಮೀದು ಬಂದ ಮಲ್ತಿಯರ ಬಂದಿತ್ತದ. ಬರಿಕ್ ಮಾಡಿ. ಆಪುಡು ವರಿಯಾಗವು. ಎಳ್ಳು ಬೆಚ್ಚ ಅನ್ಪುಡು, ಬೆಲ್ಲ ಬೆಚ್ಚ ಅನ್ಪುಡು, ಒಡಿ ಒಡಿ ದಾದ ಅನ್ಪುಣ. ಎಣ್ಣೆ ಬಾರ್ದು. ಹೋಗಿದ್ದೆ ನಾಲ್ ಜನ ಮಲ್ತಿನ, ನಾನು ಒಟ್ಟೆ ಮಲ್ತೀನಿ. ಮೂರು ಜನ ಅನ್ನ ಬೋಡು, ಲಾಸ್ಟ್ ಎರಡು ಜನ ಅನ್ನ ಮಲ್ಪೋಲಿ. ಹಾ, ಪೋಲೆ ಚಾ ಚೌಲಿನ ಪಾನ ಉಟ್ಕೊಳಲೆ. ಲೋಟ ಲೋಟ ತೀರು ಬಲ ತೀರು. ದೀಪೆ ಬಾರ್ಪೆ, ದೀಪೆ ಬಾರ್ಪೆ. ಈ ರೀತಿ ತೋಜಾವಲ್ಲಿ. ಯಾವತ್ತ ಬಜಿಲ್ ಪರ್ಬದ ಬಜಿಲ್ ಮುಗಿಯರವಲ್ಲಿ ಒರಿಯೋಡಿಗೆ. ನಾನು ಇಂಚೆ ಕಪ್ಪಾತ್ರೆ. ಕೊಡಿ ಕಪ್ಪ ಆಗ್ತದೆ. ಇಂಥ ಬಜಿಲ್ ಎಡ್ಡೆ. ಅಲ್ಲೇ ಅಲ್ಲೇ ಜಾ. ಹ್ಮ್ ಹ್ಮ್ ದಿಕ್ಕದು ಇಷ್ಟ ತ್ಯಾನ ಇಕ್ಕೋಣ. ಅಂದು. ಅತ್ತು ಈ ಏಪಲ ಮಾಡಪ್ಪ. ಪಚ್ಚೆ ಬಂದು. ಇದು ಬಚ್ಚೆಲಿ. ಇದು ಮಂಜಲ್. ಹಾ, ಮಂಜಲ್ ಆತ ಪ್ರಾ ಇದು ಬರು ತಂಪಿ. ಅಲ್ಲಿ. ಕೈ ಹಾಕಿ ಮಾತೆರೆಗ್ಲ ದೀಪಾವಳಿದ ಬಜಿಲ್ಡ್. ಮತ್ತೊಮ್ಮೆ. ಮತ್ತೊಮ್ಮೆ. ತದನಂತರ. ತದನಂತರ ಮೊದಲೊಮ್ಮೆ ಈ ಬಾ ಬಾಳೆ ಈ ಬಾಳೆಹಣ್ಣು ಮತ್ತು ಈ ಬಜಿಲು ಸೊಳ್ಳೆ ಸೂಪರ್ ಆಗ್ತದೆ. ಹಾಗೆ ಇದು ಹೀಗೆ ಮುರಿದು ಬಜಿಲನ್ನು ಹೀಗೆ ಹೀಗೆ ಮತ್ತು ಇದು ಪರ್ದು ಮತ್ತು ಬಜಿಲನ್ನು ಹೀಗೆ ಇಟ್ಟು. ಇದ್ರದ್ದು ನಾಲ್ಕು ಲ್ಯಾಂಗ್ವೇಜ್. ಹಾ, ಎಲ್ಲ ಬಜಿಲು ಸೇರ್ತದೆ. ನನಗೆ ಬಜಿಲ್ ಅಂದರೆ ತುಂಬ ಇಷ್ಟ ಅಲ್ಲ ಚಾ. ಚೌಲಿ ಆಂಡ್ ಎಡ್ಡೆ ಅವಳು ಬಜಿಲ್ಗೆ ಚಾ ಮಸ್ತ್ ಬೋಡ, ನಾನು ಚಾ ಮಸ್ತ್ ಮಲ್ತೀನಿ. ಚೌಲಿಯಾನ ಪಂಡಾಡಿ ಚೌಲಿ ಹೇಳ್ಬೇಕಂತ. ಚೌಲಿ ಚೌಲಿ ಆಂಡ್ ಪಂಡಾಡ ಚೌಲಿ ನಂದು ಮೈಪೆ. ಬೆಚ್ಚ ಅಂತ ಕುಡಿಯೋಣ. ಬಿಕ್ಕುದು ಬೆಲ್ಲಿಯಪ್ಪ ಕೈತಂದಾಗ ಕೈತಂದಾಗ ಬೇತೆ ಅಕ್ಲೆ ಫುಲ್ಲು ಬಜಿಲು ಬಾಡುದ ಹಾಗೆ ಮಲ್ಪುಜಾರ ರೈಟ್. ಬಲೆ ಜೋಕ್ಲೆ ಬಜ್ಜಿ ತಿನ್ಪಾದ ಬಾರಿ ಲೇಟ್ ಈ ಸಲ. ಅದೊಂದು ಚಕ್ಕುಲಿ ಮಾಡ್ತಿದ್ಯಾರ ಬೋಲೆ. ಎ ಬಾ ದಾದಮೆಂದು ಶೀ ತಾನೆ ಉರ್ತು ಜಾಕ್ಲಿನ್ ಕಾಂಡೆ ಪಬ್ಬದ ಬಜಿಲ್ ಪಬ್ಬ ಪಬ್ಬ ಇಲ್ಲಿ ಪಬ್ಬ ಏ ಪಬ್ಬದ ಬಜಿಲ್ ಬಾರದಿರೆಜ್ಜೆ. ನೆಲಕ್ಕೆ ಮಾಡಲಿ ಅಲ್ಪ. ಶುರು ಶುರು. ಮಲ್ಲಪ್ಪೆ ಮಲ್ಲಪ್ಪೆ. ಏಯ್ ಶುರು ಅಪ್ಪೆ ಲಕ್. ಅಮ್ಮಮ್ಮ. ಲಕ್ ಲಕ್ ಲಕ್ಕದೆ ಜೋಗೆ ಬೇರೆ ಅಲ್ಲಿ ಪೂಜಾನ್. ಹಾ, ಪಡ್ತಿ ಮಿತ್ತು ಮಾಡಲಿ ಮಿತ್ತು ಮಾಡಲಿ. ಪಬ್ಬದ ಚುಚ್ಚೂರು ಪಬ್ಬದಂದು ಪಬ್ಬದ ಬಜ್ಜಿ ಲಕ್ ಲಕ್ ದೊಂಕೆರಲ್ಲಿ ಲಕ್ ಎಂಚ ಮಕ್ಳೆ ಪುರಿಯಾವಂದ. ಚೂರು. ಲಕ್ ಚೂರೆ ಪುರಿ ಹಾಕೊಂಡು. ಜಾಸ್ತಿ ಏನ್ರೆ ಬಲ್ಲಿ. ಹಾ. ಅಕ್ಲು ಮೀಯರ್ ಇಜ್ಜಕ್ಲೆ. ಅಕುಲು ಕೋಡ್ ರಾತ್ರಿ ಎಣ್ಣೆ ಮುಟ್ಟಾಜೆ ಇದೆ. ಮೀದು ಕೂಡ ಅಕ್ಲೆ ಮೀ. ಐದಿನ ಪೂಜೆ ಬೋಲ್ದೆ ದಿನ ಪೂಜೆ. ಪಬ್ಬದ ಬಜ್ಜಿ ಚೂರು ಆಯ್ ದುಂಬೆ ಬನ್ನಿ ಸರಿ ಸರಿ ಇಂಬೇನ ಕೋಡಿಗೆ ಹಾಕ್ನೆ. ಮೂಡ್ಪ ಮಾಡಲಿ ಬಾರಿ ಹಿಡಿದು ದೂರ ಹಾ. ಹಾ ಯಾವ ಕೊಯ್ ಯಾವ. ಇಡೆಗ್ ನೀರು ಮೀಪುನ ಪರ್ಬ ಬಾರಿ ಕ್ರಮೋಟಾಂಡ್ ಮಂಡೆ ಇಜ್ಜಿಂಡಲ ಬೆಂದರ್ ದಿಕ್ಕೆಲ್ ಇಜ್ಜಿಂಡಲ ಪರ್ಬದ ಬಜಿಲ್ ತಿಂದಾಂಡ್ ತಿನ್ಪದಾಂಡ್. ವ್ಲಾಗ್ಲ ಇಡೆಗೆ ಮುಗಿತೊಂದುಲ್ಲ. ಎಲ್ಲ ತಿಕ್ಕಗ ಬಾಯ್.